ಮಾರ್ನಿಂಗ್ ವೆಲ್ಕಮ್ ಬ್ಯಾಕ್ ಮೈ ಯೂಟ್ಯೂಬ್ ಚಾನಲ್ ರಕ್ಷಿತಲು ಟಾಕ್ಸ್ಗೂ ಮಾತ್ರೆ ಗ್ಲಾಸ್ ಸೊಲ್ಮೆಲು ಯಾನಿನಿ ಒಂಚೆ ರ್ಯಾಂಡಮ್ ಆಗಿ ನಂಚಿತ್ನ ವ್ಲಾಗ್ ಮಲ್ಪಕ ಡೈಲಿ ವ್ಲಾಗ್ ಪಾಡ್ಕ ಬಂದಿಲ್ಲ ಸೊ ಅಂಚದು ಡೈಲಿ ವ್ಲಾಗ್ ಮಲ್ಪಕ ಬಂದು ಬೋಯ್ದೆ ಇನ್ನು ಏತ್ ಕ್ಯಾಪ್ಚರ್ ಮಲ್ಪ ಏನೋ ಮಲ್ಪ ಗೊತ್ತುಚ್ಚಿ ಕೆಲವೊಂಚಿ ಬೇಲೆ ಉಂಡು ಅಂಚಾದ ಅವೇನು ಪೂರ ನಿಗಲಿಗೆ ಇನ್ನಿತ ದಿನದ ಶೇರ್ ಮಲ್ಪಟ್ಟು ಬಂದಿಲ್ಲ ಅಂಚನೆ ನೀನು ಗಾರ್ಡನ್ಗೆ ಒಂದು ನೀರು ಪಾಡ್ರುಂಡು ಸುಮಾರು ದಿನ ನೀರು ಪಾಡಂದೆ ಅಂಚನೆ ದಾದಲ ಪೂಲ ಬುಡೊಂದಿಜ್ಜಿ ಸೊ ಐಕೊಂಜಿ ನೀರು ಮಲ್ತ ಇನ್ನು ಬುಡ್ಕ ಸೊ ಪೂರಲ ನಿಗಲೊಟ್ಟಿಗೂ ರ್ಯಾಂಡಮ್ ಅದು ವ್ಲಾಗನ್ನು ಶೇರ್ ಮಲ್ಪೆ ಸೊ ಲೆಟ್ಸ್ ಗೆಟ್ ಫಸ್ಟ್ಗೆ ಎಂಕಲ್ಲ ಜೋಕ್ಲೇನು ತೋಚ್ಪೈಚೆನೆ ಇಂಚನಿಕ್ಲಿ ಆಯ್ತಾ ಫಸ್ಟ್ ಏನ ಬಾಲೆನ್ ತೋಚ್ಪ ಮಲ್ಲ ಬಾಲೆ ಗುಡ್ ಮಾರ್ನಿಂಗ್ ಬನ್ನಿ ಯೂಟ್ಯೂಬ್ ಫ್ಯಾಮಿಲಿಗೆ ಇದೇನ ಶೋನು ಇದನ್ನ ಫ್ಯಾನ್ಸ್ ಮಸ್ಟುಲ್ಲೆ ಅಕ್ಲಿಗೆ ಗುಡ್ ಮಾರ್ನಿಂಗ್ ಪನ್ನ ಅಲ್ಲಿಗೆ ಕಟ್ ಪಾಡ್ದೀನಂತ ಕಂಡೆ ಮೇರೆ ಪೋನಂಗೆ ಮುಳ್ಳು ಪತ್ತದು ಕೊರಿಯರ್ ಅಂಚದು ಕಟ್ ಪಾಡ್ದೀನಿ ಸೊ ಅಪೂರ ಕ್ಲಿಪ್ಪಿಂಗ್ಸ್ ತಿಂಗ್ಲಿ ಪಾಡುವೆ ಮುಳ್ಳು ಕೊರ್ತಿ ಮುಳ್ಳು ನಿಕಲ್ ಎನ್ನೊಂದು ಇಪ್ಪು ದಾನೆ ಅಲ್ಲಿಂಗೆ ಕಟ್ ಪಾಡುವಾರು ಮೊಲೆಂಗೆ ಕಟ್ ಪಾಡು ಚಿಂದ ಅಲ್ಲಿಂದ ಮೂಲು ಒಡೆಗಂಡ ಪೋಂಡ ಅಲ್ಲ ಪೋಪುಲು ಮೊಲೆನೇ ಕಟ್ ಪಂಡ ಅಲ್ಲಿ ಒಡೆಗ್ಲ ಪೋಪು ಚೋಲು ಅಂಚದು ಮೊಲೆನ ಕಟ್ ಪಂಡ ಅಲ್ಲಿ ಇಲ್ಲಾಡೆ ಇಪ್ಪಲ್ತುಲೆ ಮೂಲೆ ಇಪ್ಪೋಲು ಅಲ್ಲಿ ಒಡೆಗ್ಲ ಪೋಪು ಚೋಲು ಅಲ್ಲಿಗೆ ಪೋರಲ್ಲೈತೆ ಗೊತ್ತಾಪಚ್ಚು ಪೋಡಿಗೆ ಹಾಪುನು ಅಂಚದ ಸೊ ಬೊಕ ಯಾನಿಕ್ಲಿಗೆ ಲಾಗನ್ ಕಂಟಿನ್ಯೂ ಮಲ್ಪ ಸೊ ಇತ್ತೆ ಮಸ್ತ್ ಬೇಲೆ ಉಂಡು ಒಂಜಿ ಬೇಲೆ ಮುಗಿಪಾಕ ಸುಮಾರು ಅಂಗಿ ಕುಂಟು ಮಾತ ಉಂಡು ಅವಿನ ಪೂರ ಮಡ್ಚಿದೀಯರುಂಡು ಸೊ ಬಕ್ಕೆ ಅನ್ನಿಕ್ಲಿಗೆ ಲಾಗನ್ ಕಂಟಿನ್ಯೂ ಮಾಡ್ತಾರೆ. ಹೇ ಗಾಯ್ಸ್ ಗುಡ್ ಮಾರ್ನಿಂಗ್ ವೆಲ್ಕಮ್ ಬ್ಯಾಕ್ ಇನಿ ಮಸ್ತ್ ದಿನ ಉಂಡು ಪೂ ಬುಡಂದೆ ಗಿಡಟ್ ಮಾತ ಇನಿ ಒಂಜಿ ನಾಲ್ ಬುಡ್ತುಂಡು ಅಂಡ 4 ದಿನ ಪೂ ಇಪ್ಪುಜಿ ಅವೇ ಬೇಜಾರಾಪಿನಿ ಒಂದಿನ ಅಂಡ 4 ದಿನ ಇಪ್ಪುಜಿ ಅಂಚ ಆತನೆ ಇಂಕ ದೇವರನ ಸ್ಟ್ಯಾಂಡರ್ಡ್ ಪೂ ಇಪ್ಪುಡು ತೂವರ ಖುಷಿ ಆಪುಂಡು ಅಂಚದು ಇತ್ತೆ ಶೆಕೆ ಆತವಂತೆ ಜಾಸ್ತಿ ನೀರು ಬೋರ್ಡ್ ಆಪುಂಡು ಐಕದು ನೀರು ಅಲ್ಪ ಬುಡ್ರ ಪೋಂಡ ದಾತ ಪಂಡ ಪಂಪದ ನೀರ್ದ ದೆತ್ತನೆ ಇಂಕ ಪಾಡ್ರ ಭಂಗ ಆಪುಂಡು ರಿಸ್ಕು ಅಂತೆ ಅಂಚ ಇಂಕ ಅಲ್ಪ ಪಾಡ್ರೆಗು ಪೋಡಿಗೆ ಆಪುಂಡು ಅಂಚದು ಮಾಮಿ ಪಂಡೇರು ಮುಲ್ಪದನೆ ನಲ್ಲಿಗೆ ಪೈಪ್ ದಿಕ್ಕಾಲ ಬಂದು ಐಕ್ಯಾನಿನ ಮಲ್ತೆ ಮುಲ್ಪದನೆ ನಲ್ಲಿಗೆ ಎಕ್ಸ್ಟ್ರಾ ಪೈಪ್ ಇತ್ತಂಡು ಅವೇನು ತಿಕ್ಕಾಯೆ ಬಟ್ ಈನ ಅನ್ಪಂಡ ಅವು ತಿರ್ತುಬುಂಡ ನೀರು ಬಟ್ ಮಿತ್ ಪತ್ತನ ನೀರೇ ಬರೋದು ಇಜ್ಜಂಡು ಸೊ ಐಕೋಸ್ಕರ ಬಕೆಟೆಡ್ ಪಾಡ್ಗ ಅಟ್ಲೀಸ್ಟ್ ಬಕೆಟೆಡ್ ಒಂಚೂರು ನೀರು ಪಾಡ್ಗ ಬಂದು ಯಾನೇ ಸುಮಾರು ಸಾರಿ ಬಕೆಟೆಡ್ ನೀರು ಪಾಡಿಯೆ ಬೊಕ್ಕ ಒಂತಪ್ರ ಅಡ್ಪರ್ ಇತ್ತಂಡು ಅಡ್ತದ್ದು ಮೂಲ ಇಂಚಿ ಸೈಡ್ ಅಡ್ಪೋನು ಬೊಕ್ಕ ಬಕೆಟ್ ತುಂಬಿ ಬೊಕ್ಕ ಪೋದು ನೀರು ಪಾಡ್ನ ಇಂಚನೆ ಮಲ್ತೊಂದಿತ್ತೆ ಅಪ್ಪಾಗ ಟೈಮ್ಲೆಸ್ ಸೇವಿಂಗ್ ಆಪುಂಡು ಈ ಬಕೆಟೆಡ್ ನೀರು ಜಿಂಜುನ್ ಮುಟ್ಟ ಐಸಿತ್ತ ಮೂಲ್ಪುರ ಅಡ್ತದಂಡು ಸಾಕಿರಿಗು 2-3 ಅರ್ತದಂಡು ಫುಲ್ ಜಗಲಿ ಮಾತ ಮತ್ತು ನನ್ನ ನೀರೇ ಪಾಡ್ರ ಒಂದಿಜ್ಜಿ ಪೈಪ್ ತಿರ್ತು ಬಣ್ಣ ನೀರು ಪಾಡ್ರಪ್ಪಂಡು ಮಿತ್ತ ಬಸವಣ್ಣ ನೀರು ಬರ್ಪುಜ ಇಟ್ಟು ಕರ್ಮ ಈಗ ನಾನು ಬಕೆಟ್ ಇಟ್ಟು ನೀರು ಪಾಡೊಂದಲ್ಲಿತ್ತೆ ನೆಕ್ಸ್ಟ್ ಪೂರ ಅಡ್ತದನ್ನು ಇಂಚೊಂದು ತರ್ಪರುಂಡು ಸೊ ಅಡ್ಪುಗ ದಾನ್ನಪ್ಪ ಇನ್ನು ಮಂಗಳವಾರ ಕರೆಂಟಿಗೆ ಇಚ್ಚಿರು ಮಲ್ಲೆಜ್ಜಿ ಕರೆಂಟ್ ಇಚ್ಚಂಡನೆ ಇಟ್ಟು ನಿಕ್ಕಲೆಂಚಿನ ಲವ್ವಿನ ನಿಕ್ಕಲ್ಲ ಶೇನ ಹೂನ್ಯಂದ ಸೊ ವಾಯ್ ಬೊಕ್ಕ ಬ್ಯಾಕ್ ಸೈಡ್ ಒಂಚೂರು ಅಡ್ಪಾರ ಇತ್ತಂಡು ಬೊಕ್ಕ ತೆಲಿತ ಗಂಜಿ ಅವು ಪೂರ ಬಕೆಟ್ ಪಸೊಪ್ಪರ ದೀಪ ಮೂಲೆ ಅಂಚದು ಮಸ್ತ್ ಮುಲ್ಪ ಒಂಥರ ಮಣ್ಣು ಪೂರ ನೆಟ್ಟಿಡ್ದೆ ಉಲಾಯಿ ಬರ್ಪುಣು ಅಂತ ಪನ್ನೊಲಿ ಅಂಚೆ ಸೈಡ್ ಹಿಡ್ದು ನಮ್ಮ ಬರ್ಪುನತ ಅಂಚೆ ಸೈಡ್ ಹಿಡ್ದು ಬತ್ತದ ಸೀದಾ ಉಲಾಯಿ ಪೋಪೇರು ಅಂಚದು ಮೂಲೆ ಜಾಸ್ತಿ ಮಣ್ಣು ಪಿನ್ಪಂಡ ಧೂಳು ತುಳೆ ಆ ನಡ್ಪುನಾಗ ಏತು ಧೂಳು ಬರೋದುಂಡು ಅಂಚದು ಮೂಕು ಪತ್ತದು ಅಡ್ತೊಂದುಲ್ಲೆ ನೆಟೆ ಗಾಯಿ ಸಿಕ್ತ ಅಡ್ತದು ಪೂರ ಮುಗ್ಗಿಂಡು ಸೊ ಒಳಗೆ ಹೋಗುವ ಫಸ್ಟ್ ಸೆಕೆ ಕುಚಲಿಂದ ಹೇಗೆ ಬಿಡ್ತೇನೆ ಗೊತ್ತಾಗಿದ್ದೀನಿ ನೀನು ಪಿರಿ ಕಟ್ಟೋದು ಹೋತುನ್ ಕುಚಲ್ ಪೂರ ಬೇಲೆ ಮಲ್ತೆ ಆಡಲು ಒಂಜಿ ಪೆಂಡಿಂಗ್ ಉಂಡು ದಾದ ಬಂಡ ಕುಂಟು ತುಲಿ ರಾಶಿ ಉಂಡು ಅವನೊಂಜಿ ಮರ್ತು ಪಾಡುಗ ಇಜ್ಜಿನ ಬಾಕಿ ಪೆಂಡಿಂಗ್ ಅಂಚನೆ ಉಂಡು ಬೊಕ ಉಲಾಯಿ ಪೋಣೆ ಬಿದೆ ಬಾಪುಜಿ ಅಂಚ
ಪ್ರೀವಿಯಸ್ ಲಾಗಡ್ ಸುಮಾರು ಜನ ಹಿಂಗೆ ಕ್ವಶನ್ ಮಲ್ತೊಂದಿತ್ತಾರೆ ಈನ ಪಂಡ ಇಲ್ಲದ ಬೇಲೆ ಇರು ಒರಿಯೆ ಮಲ್ಪರತ್ತ ಇರಿಗೆಲ್ಲ ಹೆಲ್ಪ್ ಮಲ್ಪುಜಿರ ಪಂದ್ ನೆಕ್ ಆನ್ಸರ್ ದಾತ ಪಂಡ ಕಾಂಡೆನೆ ಅಕಲ್ನ ಬೇಲೆಡ್ ಬ್ಯುಸಿ ಆದಿಪ್ಪುವೆರ್ ಅಂಚ ಪನ್ನಾಗ ಅಕುಲೆಗ್ ಇಲ್ಲದ ಬೇಲೆ ಅಕುಲು ಎಂಚ ಮಲ್ಪುವೆರ್ ಅಕಲ್ನ ಟಿಫಿನ್ ಆವಡ್ ಅಥವಾ ಬ್ಯಾಗ್ ಪಾಡೊನ್ನಾವಡ್ ಯೂನಿಫಾರ್ಮ್ಗೆ ಇಸ್ತ್ರಿ ಪಾಡಿನವಡ್ ಇಂಚನೆ ಅಕಲ್ನ ಬೇಲೆಡ್ ಅಕುಲು ಬ್ಯುಸಿ ಆದಿಪ್ಪುವೆರ್ ಆತ ಪೊರ್ತುಗೆ ಅಕಲ್ನ ಟೈಮೇ ಅಕ್ಲೆಗ್ ಯಾವುಜಿ ಅಂಚಾದಿಪ್ಪು ನಂಗೆ ಇಲ್ಲದ ಬೇಲೆನ ಎಂಚ ಮಲ್ಪರ ಸಾಧ್ಯ ಈ ಅಂಗಿ ಕೊಂಟುಲ ಆತೆ 2-3 ವಾರ ಉಂಡು ಮುಲ್ಪನೆ ಇತ್ತದ ಅಕಲ್ನ ಪಂದ್ 2 ಸರಿ ಪನ್ಪುವೆ ಬೊಕ ಯಾನೆ ಪೂರ ದೆತ್ತಿಪೆ ದಾಯೆ ಪಂಡ ಈನ ಪನ್ಪುನು ಅಕ್ಲೆಗ್ ಪನ್ಪುನ ಟೈಮ್ ಹಿಡ್ದು ಯಾನೆ ಪೂರ ಬೇಲೆ ಮಲ್ತನ ರಗಳೆ ಇಜ್ಜಿ ಪಂದ್ ಬೊಕ್ಕದಾದ ಪಂಡ ಇಲ್ಲಡೊಂಜಿ ಮರ್ಮಲ್ ಇತ್ತಿ ಬೊಕ್ಕ ಪೂರಲ ಬೇಲೆ ಮಲ್ಪೊಡು ಆಪುಂಡವು ಅವು ಪೂರ ಯೂನಿವರ್ಸ್ ಅಂಚನೆ ಇಪ್ಪುನ ಬೊಕ್ಕದಾದ ಪಂಡ ಇಲ್ಲದಕುಲು ಮಲ್ತಿಜಿಂಡಲ ಆಪುಂಡು ಬೇಲೆ ಆಂಡ ಪಿದೈಡ್ದು ಬತ್ತಿನ ನಮ್ಮ ಮರ್ಮಲ್ ಪನ್ಪೆರತ ಆಲು ಪೂರ ಇಲ್ಲದ ಬೇಲೆನ್ ಮಲ್ಪೊಡೆ ಆಪುಂಡು ಅವೊಂಜಿ ಅಲೆಗ್ ಇಪ್ಪುನ ಜವಾಬ್ದಾರಿ ಕರ್ತವ್ಯ ಅಂಚಾದ್ ಬೊಕ್ಕಲಾತೆ ಕೆಲವರ ಯಾನ್ ಅರ್ಥನ ಎಂಕೆ ಸಮಾಧಾನ ಇಜಿನ ಅಲ್ಪ ಕಜಾವ್ ಅಂಚನೆ ಇಪ್ಪುಂಡು ಸೋಫಾದ ಅಡಿಟ್ ಟಿವಿದ ಅಡಿಟ್ ಮಂಚದ ಅಡಿಟ್ ಪೂರ ಅಂಚಾದ್ ಯಾನ್ ಮಲ್ತನ ಎಂಕ್ ಬೇಲೆ ಸ್ಯಾಟಿಸ್ಫ್ಯಾಕ್ಷನ್ ಆಪುನು ಐಕ್ಯಾನ್ ಇರೆಗ್ಲ ಈನಲ ಬೇಲೆ ಮಲ್ಪೊಲಿ ಅಂದ್ ಯಾನ್ ಇರೆಗ್ಲ ಫೋರ್ಸ್ ಮಲ್ಪುಜಿ ಅಕ್ಲೆಗ್ ಮನಸ್ಸಿತ್ತನ ಅಕ್ಲು ಮಲ್ಪೊಲಿ ಅಂಚಾದ್ ಮಲ್ತಿಜಿಂದಲ ಎಂಕ್ ಬೇಜಾರಿಜ್ಜಿ ಯಾನ್ ಮಲ್ತೊಂದು ಪೋಪೆ ಸೊ ಬೇಲೆ ಇಜ್ಜಿ ಅತ್ತ ಐತೆ ಎಂಕಲ ಸೊ ಅಂಚಾದ್ ಯಾನ್ ಬೇಲೆ ಮಲ್ಪೆ ಇಲ್ಲಡೆ ಕುತೊಂಬೆತ ಬೊಕ್ಕ ನೆಕ್ಸ್ಟ್ ಬೇಲೆ ತಿಕ್ಕನಾಗ ಎಂಕ್ಲ ಬಂಕ ಆಪುನು ಅಂಗಿ ಕುಂಟು ಊರ ಮರ್ತು ಆಂಡ್ ಸೊ ಲೈಡ್ ಒಂಚೂರು ಪಾತ್ರೆ ತಿಕ್ಕೊಂಡು ಬಾಯಿ ಪುಕ್ಕನ ಬೇಲೆ ಮುಗ್ಗಿಂಡು ಸೊ ಪೋಯ್ ಮೂಲಿನ ಚುಚ್ಚು ನೆಂಕು ಪಿಜಿನಾದನ ಕೆಂಪಂಡು ಎಂಕಲ್ಲ ಒಬ್ಬ ಯಾನ್ ಗೈಸ್ ಪೂರ ಬೇಲೆ ಮುಗಿಪದ್ ಬತ್ತೆ ಆಂಡಲ್ಲ ಎಂಕಲಿಲ್ಲದ ಕುಂಭಕರ್ಣನ ನಿದ್ರೆ ಅಂತೂ ನಲ್ಲ ಆತಿಚಿ ತೋಚ್ಪವೆ ತುಲೆ ಬೇಲೆಯನ್ನು ಮುಗಿಪದ್ ಬತ್ತೆ ಕುಂಭಕರ್ಣನ ನಿದ್ರೆ ಒಂಜಿ ಆತಿಜತ್ತ ಗೈಸ್ ಮೋಲ ನಿದ್ರೆ ಇಲ್ಲ ಗಮ್ಮತ್ ಆಗ್ಬೋದು ಗಟ್ಟಿ ಬಣ್ಣ ಗಟ್ಟಿ ಜೆಪ್ಪುನು ಏತು ತಿನ್ಪುನು ಜೆಪ್ಪುನು ತಿನ್ಪುನು ಜೆಪ್ಪುನು ಮುಕುಲೆ ರಗಳ ಇಜ್ಜತ ದಾಲ್ಲ ಯೋಚನೆ ಇಜ್ಜಿ ತಿನ್ಪುನು ಜೆಪ್ಪುನು ನಮ್ಮನ ಲೆಕ್ಕದ ಅದನ್ನೆಲ್ಲ ಯೋಚನೆ ಉಂಡ ಮುಕ್ಲಿಗೆ ದಾಲ್ಲ ಇಜ್ಜಿ ತಿನ್ಪುನು ಜೆಪ್ಪುನು ನಮ್ಮ ಕಾರಣ ನೂದು ಟೆನ್ಷನ್ ಅವು ಮಲ್ಪುಡು ಒಂದು ಮಲ್ಪುಡು ಅವು ಅವಡು ಒಂದು ಅವಡು ಬಂತ ಅತಿದಿಮಾ ದಿಕ್ಕಿ ನಾಂಡಲ ಟೆನ್ಷನ್ ಉಂಡಿ ಟಿಂಪುನು ಜೆಪ್ಪುನು ಟಿಂಪುನು ಬಸಲೆ ಕೈ ಪುಂಡು ಒರ್ತಿ ಅದ ಯಾವ ಒಂದು ತೋಜುಂಡು ಮೊಕ್ಕ ಬೈಯಡ್ದ ದಂಡಲ ಮಲ್ಪು ಗಂದು ಲೈಟ್ ಅದು ಅಯ್ಯೋ ನಿಕಲಿ ಸ್ಟಿಕ್ಕರ್ ಪಾಡ್ರೆ ಅಲ್ಲಿ ಅಂತಾರತ ರೆಡ್ ಕಲರ್ ಪಾಡ್ವೆ ಇದು ಒಂಚೂರು ಲೈಟ್ ಅದು ನಿಂಬು ಜ್ಯೂಸ್ ಬರ್ಕ ಇಂಕ್ ಅಮ್ಮ ನೆರ್ಪೇರು ಮಾರೆ ಏನಲ್ಲ ಪರೋಂದಿಪ್ಪು ತಿನ್ನೋಂದಿಪ್ಪು ಪನ್ಪೇರು ಅಂಚದು ಆಯ್ತು ಒಂಚೂರು ನಿಂಬು ಜ್ಯೂಸ್ ಮಂತ್ ಬರ್ಪೆ ಅಂಚ ಒಂಚೂರು ಬನಾನ ಮತ್ತೊಂಡು ಅವೇನು ತಿನ್ಬೆ ಬೊಕ ಒನಸ್ ಲೇಟ್ ಉಂಡು ಇನ್ನು ಇಂಕ್ ಕೈಪು ನುಪ್ಪು ಪೂರ ದಾಲ್ ಮಲ್ಪರಿಜ್ಜಿ ದಾಯಪಂಡ ಕೋಡೆದ ಮಸಾಲೆದ ಕೈಪುಂಡ ಬೊಕ್ಕ ನುಪ್ಪು ಎಂತ ಉರ್ಪೆಲಾರಿ ಕೋಡೆ ಪಾರ್ದಿತ್ತೆ ಬೈಯಾಗ ಸುಮಾರುಂಡು ದಾಯಿಗೆ ವಿಶ್ ಮಲ್ಪುನು ಉರ್ಪೆಲಾರಿ ವಿಶ್ ಮಲ್ಪರ ಮನ ಸ್ವಲ್ಪ ದುಡ್ಡು ಕೊಡ್ಕನಪ್ನತ ಅಂಚದ ಸೊ ಬೊಕ್ಕ ಮಿತ್ತದಕ್ಕೆ ಬಿತ್ತು ಒಂಜಿ ಪಾಡೋಡು ಮಾರೆ ಸುಮಾರು ದಿನ ಉಂಡು ಬೊಕ್ಕ ಬಲೆ ಜ್ಯೂಸ್ ಮಲ್ಪುಗ ಅತ್ತು ಗೈಸ್ ಮೋಲ್ ತುಲೆ ಅಲ್ಲಾಂಡು ಚೋಪಡ್ ಜೆತ್ತದು ಮೂಲ್ ಬತ್ತಲಿತ್ತು ಮೂಲ್ ಬತ್ತಾನಿ ಓಯ್ ಬಾಬಾ ಓನೆ ಗೈಸ್ ಎಂಕ್ಲಿಲ್ಲಾಡು ಉಂಡಾತ ಮಾಮಿ ಸಕ್ಕರೆ ಅತ್ತತ್ತು ಎಂಕ್ಲಿಲ್ಲಾಡು ಗೈಸ್ ಮಾಮಿ ನಿಂಬೆ ಪುಳಿ ಕನ್ನಪುನಿ ಏನಿತ್ತಂದು ನಿಂಬೆ ಪುಳಿ ಕನ್ನತ್ತಂದ ಯಾ ಇಂದೇ ಮಲ್ಪುವೆ ಖಾಲಿ ಶರ್ಬತ್ ಮಲ್ಪುನು ಪರ್ಪುಂಡು ಮಸ್ತ್ ಮಲ್ತೊಂದು ಇತ್ತೆ ಅವು ಶರ್ಬತ್ ಮಲ್ಪರಂಡ ಬೇಜಾರಿಜ್ಜಿ ಅಂಡ ಸಕ್ಕರೆ ಪಾಡ್ದು ಸಕ್ಕರೆ ಖಾಲಿ ಮಲ್ದಿದೆ ಸಕ್ಕರೆ ಆತ್ ಪಾಡು ಜೀವಂತ ಪಾಡುವ ಅಂಡಲ್ಲ ಇಂಕುಲು ಇಂಚನೆ ಮಂತದ ಇನಿ ಕಾಂಡಲ ಯಾನ್ ಇಂಚ ಮಲ್ತಂಡ ಆಲೆ ಹಿಂಡಲ ಬೇತೆ ಪ್ರಯೋಗ ಮಲ್ತೊಂದು ಇಪ್ಪೋಲು ಏನ ಮೈತೇದಿ ಪಂಡ ಜ್ಯೂಸ್ ಮಲ್ಪುನು ಅವು ಮಲ್ಪುನು ಇಂಪುರ ಮಲ್ತೊಂದು ಇಪ್ಪೋಲ
ಕೈಕಾದು ಲಿಂಬೆ ಪುಡಿ ಕಾಣಪ್ಪನೇ ಇಚ್ಚಿ ಸಕ್ಕರೆ ಖಾಲಿ ಅಪ್ಪನ ಒಂದು ಕಾರಣಕ್ಕೋಸ್ಕರ ನಿಂಬೆ ಪುಳಿ ಪೂಂಟು ಒಂಜಿ ಮಿಷನ್ ಇತ್ತು ಅವು ಉಂಡತ ನಿಂಬೆ ಪುಳಿ ಪೂಂಟು ಒಂಜಿ ಬರ್ಪುಣದ ಅವು ಇತ್ತನೆ ಪೂರ್ಣ ನೆತ ಫುಲ್ ಪರೋಡ ಇಲ್ಲ ಈಗ ನಪ್ಪನ ಗೊತ್ತು ఇంక నింబె పులి ಜಾಸ್ತಿ ಅಣ್ಣ ಅಪ್ಪಿ ಪನ್ಪೆ ನಿಂಬೆ ಪುಳಿಲ ಉಪ್ಪುಲ ಮಾಡೋಡಿಗೆ ಸಕ್ಕರೆ ಪಾಡ್ರ ಬಂದಿಗೆ ಅಂಡ್ ಹೆಂಗೆ ಉಂಡತ ಸಕ್ಕರೆ ഓനിതേ ഞാൻ എന്നെ അടിക്കുറുണ്ടായ പത്താല് പണം എന്തൊക്കെ ಗೈಸ್ ಜ್ಯೂಸನ್ನು ಬೇಗ ಬೇಗ ಪರ್ಪೆ ಅಂಚನೆ ಒಂಚು ಕಮೆಂಟ್ದ ಬಗ್ಗೆ ಪಾತ್ರ ಹೊಡಿತೇನೆ ಇಂಚಿನ ಪಂಡ ಹೆಂಗೆ ಪಂದಿತ್ತೇರು ಇರು ಓವರ್ ಆ್ಯಕ್ಟಿಂಗ್ ಮಲ್ಪೂಜಾರು ಜೆನ್ಯೂನ್ ಅದು ವೀಡಿಯೋಸ್ ಮಲ್ಪರು ಹೆಂಗೆ ಇಷ್ಟ ಆಪಣು ಪೂರ ಪನೊಂದಿತ್ತೇರು ಥ್ಯಾಂಕ್ ಯು ಸೋ ಮಚ್ ಇದಕ್ಕೆ ಸಪೋರ್ಟ್ ಮಲ್ದಿನ ಇಂಕ್ ಅಂಚನೆ ಇಂಕ್ ಇನ್ನ ವ್ಲಾಗ್ ಮಾತ ಮಸ್ತ್ ಶೋಕ್ ಆಪುಂಡು ಇತ್ತೆ ಎಡ್ಡೆಡ್ ಮಂತೊಂದುಲ್ಲಾರು ಪಂದು ಕಮೆಂಟ್ಸ್ ಮಾತ ಬರೋನುಂಡು ಏರ್ ಮಾತ ಹಿಂಗೆ ಸಪೋರ್ಟ್ ಮಂದೊಂದುಲ್ಲಾರು ಥ್ಯಾಂಕ್ ಯು ಸೋ ಮಚ್ ನಿಕ್ಲಿಗೆ ಮಾತೇರಿಗ್ಲ ಬೊಕ್ಕ ಓವರ್ ಆ್ಯಕ್ಟಿಂಗ್ ಪೂರ ಮಲ್ಪೂರ ಇಂಕ್ ಬರ್ಪುಜಿ ನಾನು ಎಂಚ ಇಪ್ಪೋಯ್ತುಲೆ ನಾನು ಅಂಚನೆ ನಿಕ್ಲಿಗೆ ವ್ಲಾಗ್ ಮಂತದ್ದು ಪಾಡ್ನ ಸೊ ಅವಿನ ಗುರ್ತಿಸಾದ ನಿಗುಲು ಅಂಚ ಪೂರ ಗುಡ್ ಕಮೆಂಟ್ಸ್ ಪಾಡ್ದಿನ ಇಂಕ್ ಮಸ್ತ್ ಇಷ್ಟ ಅಂಡ್ ಸೊ ಓವರ್ ಆ್ಯಕ್ಟಿಂಗ್ ಮಂತದ್ದು ಇನ್ನು ನಿಮಗೆ ಎಂದರ ಸಾಧ್ಯ ಇಜ್ಜಿ ಓವರ್ ಆ್ಯಕ್ಟಿಂಗ್ ಮಂತದ್ದು ಅವೇ ಜೆನ್ಯೂನ್ ಆದಿತ್ತಂಡ ನಮ್ಮ ಮಲ್ತಿನ ಪೂರ ಜನಕ್ಲೆ ಇಷ್ಟ ಆಪುಂಡು ಅದಕ್ಕೋಸ್ಕರ ಅಂಡಮಾಯಿನ ಅಂಚಿನ ವ್ಲಾಗ್ ಮಲ್ತೆ ಸೊ ಇಕ್ಲಿಗೆ ಏತ್ ಇಷ್ಟ ಆತದಂದ್ರೆ ಹಿಂಗೆ ಗೊತ್ತಿಜ್ಜಿ ಇಷ್ಟ ಆದಿತ್ತನ ಲೈಕ್ ಕಮೆಂಟ್ ಆ್ಯಂಡ್ ಶೇರ್ ಆ್ಯಂಡ್ ಸಬ್ಸ್ಕ್ರೈಬ್ ಮಾಡ್ಲೆ ಸ್ಟಿಕ್ಕರ್ ಪಾಡ್ದಿಜ್ಜಿ ಅಂದು ಯೋಚನೆ ಮಾಡ್ಬೋದು ಚಿತ್ತಪ್ಪ ಸ್ಟಿಕ್ಕರ್ ಪಾಡ್ಬೇಕು ಓಕೆನಾ ಥ್ಯಾಂಕ್ ಯು ಸೋ ಮಚ್ ನೆಕ್ಸ್ಟ್ ವಿಡಿಯೋ ತಿಕ್ಕುವ ಥ್ಯಾಂಕ್ ಯು ಫಾರ್ ವಾಚಿಂಗ್ ಬಾಯ್.